ತುಳುವೆರಿನ ದೃಷ್ಟಿದೆಪ್ಪುನ ಕ್ರಮ. ನಮ್ಮ ತುಳುವೆರು ಮಸ್ತ್ ಸಂಸ್ಕೃತಿ ಆಚಾರ ವಿಚಾರಲೆನು ಆಚರಿತೊಂದು ದೈವ ದೇವೇರ್ನ ಒಟ್ಟಿಗೆ ಕರಿದು ಪೋಯಿನ ಹಿರಿಯಾಕ್ಲೆಲ್ನ ದೇವೇರ್ನ ಸಮಾನವಾದ ನೆನೆತೊಂದು ಬರ್ಪೆರು. ಪುಟ್ಟಿನ ಬಾಲೆರ್ದು ಮಲ್ಲ ನರಮಾನಿ ಮುಟ್ಟ ಮಲ್ಪುನ ಕೆಲವೊಂಜಿ ಬೇಲೆಗ್ ಅತ್ತಂಡ ಕೆಲವೊಂಜಿ ಸಾಧನೆಗ್ ಕೆಲವೊಂಜಿ ನರಮಾನಿಲು ಪುಗರು ನಂಚ ದೃಷ್ಟಿ ಪಾಡುವೆರು. ದೃಷ್ಟಿ ದೀಪಿನಿ ಕಣ್ಣು ಪಾಡುನು ಇಂಚ ಮಾತ ಪನ್ಪೆರು. ಇತ್ತೆ ಒಂಜಿ ಪೊಣ್ಣು ಬೊಲ್ದಾದು ಪೊರ್ಲು ಇತ್ತೊಂಡ ಕೆಲವೆರು ಅಲೆನು ಪೇರುಗು ಹೋಲಿಕೆ ಮಲ್ಪುವೆರು. ಕೆಲವೊಂಜಿ ಜೋಕುಲು ಎಡ್ಡೆ ಪಾತಿರೊಂದು ಇತ್ತೆಂಡ ಅಕ್ಲಿಗೆ ದಾದಾಂಡಲ ಪನ್ಪೆರು. ಕೆಲವೆರ್ನ ನಾಲೈಡ್ ಅವು ದೃಷ್ಟಿಯಾದು ಬದಲಾಪುಂಡು. ದೃಷ್ಟಿ ಆಯಿನ ಜೋಕುಲು ಅತ್ತನ ಮಲ್ಲಕ್ಕುಲು ನಿಧಾನವಾದು ಉಮೇದಿಡು ಮಲ್ತೊಂದಿತ್ತಿನ ಬೇಲೆ ಸಾಧನೆನು ಸಸಾರ ಮಲ್ಪರೆ ಸುರು ಮಲ್ಪುವೆರು. ಅಪಗ ನಮ್ಮ ಇಲ್ಲದ ಹಿರಿಯಾಕುಲು ದೃಷ್ಟಿ ದೆಪ್ಪುವೆರು. ಒಂತೆ ದಾಸೆಮಿ ಬೊಕ್ಕ ಕಲ್ಲು ಉಪ್ಪು ಒಂಜಿ ಕೈಟ್ ಪುಂಡಿ ಪತ್ತೊಂದು ದಿಕ್ಕೆಲ್ದ ಬರಿಟು ಉಂತಾದು ಇಲ್ಲದ ಹಿರಿಯಾಕುಲು ತರೆರ್ದು ಕಾರು ಮುಟ್ಟ ರಡ್ಡು ಮರ್ಗಿಲ್ಗ್ಲ ಮೂಜಿ ಮೂಜಿ ಸಲ ಪೂಜಿದು ದಿಕ್ಕೆಲ್ಗ್ ಪಾಡುಡು. ಅಲ್ತು ಬೊಕ್ಕ ದೃಷ್ಟಿ ಆತಿನಾಯೆ ಪಿರ ತಿರ್ಗತ್ತು ಒಂದೆ ಅಡ್ಪಿನ ಇಲ್ಲದು ಪಿದೈ ಬರುಡು. ದೃಷ್ಟಿ ದೆಪ್ಪುನ ಕ್ರಮ ಮೀದು ಆಯಿ ಬುಕ್ಕ ಮಲ್ಪೊಡು. ತುಳುನಾಡು ಆಚರಿಪುನ ಈ ಕ್ರಮ ಮೂಢನಂಬಿಕೆ ಪಂದು ತೋಜಿಂಡಲ ಒವ್ವೇ ಒಂಜಿ ಕಾರಣ ಉಪ್ಪಂದೆ ಒವ್ವೇ ಒಂಜಿ ಆಚರಣೆಲ ಮಲ್ದಿಜೇರು. ಇತ್ತೆ ನಮ ಉಂದೇನು ಪೂರ ಮದತು ಬುಡ್ತ ಅವತ್ತಂದೆ ಇತ್ತದಕ್ಲೆಗ್ ಈ ಕ್ರಮಲ ಮಲ್ಪುನ ರೀತಿ ಗೊತ್ತಾಂತೆ ಪೂರ ಮೂಲೆ ಸೇರ್ದು ಎಲ್ಲಿಯ ವಿಷಯಗುಲ ಡಾಕ್ಟರ್ ನಡೆ ಬಲಿಪುವ. ಇಂಚಿತ್ತಿನ ಬೇತೆ ಕ್ರಮಲ ನಿಕ್ಲೆಗೆ ತೆರೆದಿಪ್ಪು. ಅವತ್ತಂದೆ ನಿಕ್ಕಲ್ನ ಊರ್ದ ಕ್ರಮಲ ಬೇತೆ ಇಪ್ಪು. ನಮಕ ಗೊತ್ತಿತ್ತಿನ ನಮ್ಮ ಹಿರಿಯರ್ನ ಆಚರಣೆ ನಂಬಿಕೆಲೇನು ನಮಲ ಆಚರಿತೊಂದು ತೆರಿಯಂದಿನಕ್ಲೆಗ್ ತೆರಿಪಾವುನ ಕೆಲಸ ನಮ್ಮ ಮಾತ ತುಳುವೆರು ಸೇರ್ದು ಮಲ್ಪುಗ.